ಕುಡ್ಲದಕ್ಲು. Kudla is our city. KUDLADAKLU is our emotion. ಕುಡ್ಲದಕ್ಲು ಪನ್ಪಿನ ಈ ಯೂಟ್ಯೂಬ್ ಚಾನಲ್ ನಿಕ್ಲು ಮಸ್ತ್ ವಿಷಯ ತಿಳಿಯೊಂಡು ಅಂಚಿನ ಉಂಡು. ಎಂಚಿನ ಉಂಡ ಕುಡ್ಲ ಪಂಡಿ ಕೂಡಲೇ ಒಂಜಿ ಎಂಕ್ಲೆನ ಒಂಜಿ ಪೆರ್ಮೆದ ಊರು ಅತ್ತಂದೆ ಇಡೀ ಸೌತ್ ಕೆನರಾಗ ನಮ್ಮ ಒಂಜಿ ಬಾಯಿ ಪಾತ್ರೆ ಕುಡ್ಲ ಅಂದ್ರೆ ಒಲ್ಪದಕ್ಲೆ ಕುಡ್ಲದಕ್ಲೆ ಅಂದೆ. ಆ್ಯಕ್ಚುಲಿ ಕುಡ್ಲದಕ್ಲೆ ಪಂಡಿ ಕೂಡಲೇ ಕೈತಲ್ದೋಡು ಪುತ್ತೂರು ಆದಿಪ್ಪು, ಸುಳ್ಳಿ ಆದಿಪ್ಪು, ಉಡುಪಿ ಆದಿಪ್ಪು, ಮಂಜೇಶ್ವರ ಆದಿಪ್ಪು, ಕಾಸರಗೋಡು ಆದಿಪ್ಪು ಟೋಟಲಿ ಎಂಕ್ಲ ಪನ್ನಗ ಕುಡ್ಲದಕ್ಲು ಅನ್ಪೇರೆ. ಅಂಚನೆ ಯಾನ್ಲ ಕುಡ್ಲದಾಯಿ ಅಂಡ ಊರು ಬಿಟ್ಲ ಅಂಡಲ ಎಂಕ್ ಕುಡ್ಲದಾಯಿನ ಪನ್ಪುನ ಒಂಜಿ ಹೆಮ್ಮೆ ಒಂಜಿ ಪೆರ್ಮೆ ಉಂಡು. ಕುಡ್ಲ ಪನ್ಪಿನ ಒಂಜಿ ಎಲ್ಲಿಯ ಮಟ್ಟದ ದೇಶ ಅಂತ ಪಂಡಲಿ ದಯಪಂಡ ಒಂಜಿ ಇಡೀ ದೇಶದ ಲಕ್ಷಣ ಹೆಂಚಿನ ಕಲೆ, ಸಾಂಸ್ಕೃತಿಕ ವಿಚಾರ, ಭಾಷೆ, ಬೊಕ್ಕ ವರ್ತನೆ ಸುಮಾರು ವಿಷಯ ಉಂಡು. ಅವು ಪೂರ ಟೋಟಲಿ ಒಂಜಿ ಕಾನ್ಸಂಟ್ರೇಟ್ ಆದ ಕುಡ್ಲ ಉಂಡು. ನಮ್ಮ ಕುಡ್ಲದಾಗ್ಲಿನ ಸ್ಟೈಲೇ ಬೇತೆ. ನಂಗೆ ಒಂಜಿ ಭಾರಿ ಪೆರ್ಮೆ ಪಡಪನಂಚಿನ ವಿಷಯ ಮಸ್ತ್ ಉಂಡು. ಯಕ್ಷಗಾನ ಆದಿಪ್ಪು, ಒಂದು ಸಂಗೀತ ಆದಿಪ್ಪು, ಬೊಕ್ಕ ಕಂಬಳ, ಸ್ಪೋರ್ಟ್ಸು, ಬೊಕ್ಕ ಸುಮಾರು ವಿಷಯಡು ಒಂಜಿ ದೇಶಗೂ ಬೊಡಾಯಿನಂಚಿನ ಮಾತ ವಿಷಯ ಕುಡ್ಲಾಗ ಉಂಡು. ನಮ್ಮ ಆಹಾರ ಪದ್ಧತಿ ಎಲ್ಲ ವಿಶೇಷ ಉಂಡು. ಮಾತದ ವಿಚಾರಡು ನಮ್ಮಂಚಿನ ಚೌಕದ ಆಹಾರ ಪದ್ಧತಿ ಬೇತೆ ಎನಿಕ್ಲೆ ತಿಕ್ಕುಜಿ. ಸೊ ಟೋಟಲಿ ಕುಡ್ಲದಕ್ಲು ಗ್ರೇಟ್. ಸೊ ಅಂಚನೆ ಈ ಕುಡ್ಲದಕ್ಲು ಯೂಟ್ಯೂಬ್ ಚಾನಲ್ ಕೂಡ ಗ್ರೇಟ್. ಈ ಚಾನಲ್ ನಿಕ್ಲು ತೋಲೆ ಲೈಕ್ ಒತ್ತಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಬೊಕ್ಕ ಮಾತರಿಗಳ ಪಣ್ಲೆ ಕುಡ್ಲದಕ್ಲು ಪೂರ ಈ ಚಾನಲ್ ತುಂಡ ಕುಡ್ಲದ ವಿಚಾರ, ಕುಡ್ಲದಕ್ಲೆನ ವಿಚಾರ ಮಸ್ತ್ ನೆಟ್ ತಿಕ್ಕೊಂಡು. ಆಲ್ ದಿ ಬೆಸ್ಟ್ ಕುಡ್ಲದಕ್ಲು. Kudla is our city. KUDLADAKLU is our emotion. ಕುಡ್ಲದಕ್ಲು ಅವರಿಗೆ ಆಲ್ ದಿ ಬೆಸ್ಟ್, ಶುಭಾಶಯಗಳು. Bangar bailu da pona ga klokka da kanna ga nikudere